ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಪ್ರಾನ್ಸ್ ತಂದೂರಿ ಬಿರಿಯಾನಿ ಮಲ್ಪುನ ಎಂಚಂದ ತೂಕ ಮುಂದೇನು ಮಲ್ಪರೆಗೆ ಅನ್ಮೂಲು ಮೂಜಿ ಲೋಟೆ ಪಂಡ 750 ಗ್ರಾಮ್ಸ್ ದತ್ ಬಿರಿಯಾನಿ ರೈಸ್ ದೇ ತೊಂದೆ ಅರಿನ ದೆಕ್ಕದವೇನು 10 ನಿಮಿಷ ಬುದ್ದುಲ ರದೀಲೆ ಇತ್ತೆ ಪ್ರಾನ್ಸ್ ಮ್ಯಾರಿನೇಟ್ ಮಲ್ಪರೆ 1 ಚಮಚದ ಬಿರಿಯಾನಿ ಪೌಡರ್ ಪಾಡ್ಲೆ 1 ಚಮಚದ ಗರಂ ಮಸಾಲ ಪೌಡರ್, ಅರ್ಧ ಚಮಚದ ಪೆಪ್ಪರ್ ಪೌಡರ್, ಅರ್ಧ ಚಮಚದ ಜೀರಾ ಪೌಡರ್, ಅರ್ಧ ಚಮಚದ ಕೊತ್ತಂಬರಿ ಪೌಡರ್ ಪಾಡ್ಲೆ 1 ಚಮಚದ ಕೊತ್ತಂಬರಿ ಸೊಪ್ಪು, 1 ಚಮಚದ ಪುದೀನ ಸೊಪ್ಪು, 1 ಚಮಚದ ಎಣ್ಣೆ, ರುಚಿಗೆ ಬೋಡೈನ ತುಪ್ಪು, 1 ಚಮಚದ ಮುಂಚಿದ ಪುಡಿ, ಜೀರಿಗೆ 1/4 ಚಮಚದ 5 ಚಮಚದ ಕೊಜಪ್ ಪಾಡ್ದು ಮಿಕ್ಸ್ ಮಲ್ಪಲೆ ಇತ್ತೆ ಗೆಟ್ಟಿ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಮಸಾಲ ಪಾಡ್ದು ಒಂಜಿ ಅರ್ಧ ಗಂಟೆ ಮುಟ್ಟ ದೀಲೆ ಇತ್ತೊಂಜಿ ಕರೆಕ್ಟ್ ನೀರು ಕೊದಿಯರ ದೀಲೆ ನೀರು ಬೆಚ್ಚ ಬೊಕ್ಕ ಒಂಜಿ 2 ಚಮಚದ ಎಣ್ಣೆ ಪಾಡ್ಲೆ ಇತ್ತೆ ಹೋಲ್ ಗರಂ ಮಸಾಲ ಪಾಡ್ಲೆ ಸುರುಕೆ ನೆನೆದಿತ್ತಿನ ಅರಿನ ಪಾಡ್ಲೆ ಒಂಜಿ 2 ಕೊದಿ ಬತ್ತಿನ ಅರಿನ ಜಾದ ಕಬಿಡ್ಲೆ ಇತ್ತೆ ಒಂಜಿ ತೊಂದೂರ್ಗು 100 ಗ್ರಾಮ್ದ ನೆಯ್ ಪಾಡ್ಲೆ ಐಕೊಂಜಿ ಮೂಜಿ ಮಲ್ಲ ನೀರುಳ್ಳಿ ಸಣ್ಣ ಮುರಿದು ಪಾಡ್ಲೆ ಲಾಯ್ಕ್ ಫ್ರೈ ಮಲ್ಪಲೆ ನೀರುಳ್ಳಿನ ಒಂಜಿ ಮೂಜಿ ಕಾಯಿ ಮುಂಚಿ ಮುರಿದು ಪಾಡ್ಲೆ ಚೂರು ಉಪ್ಪು ಪಾಡ್ಲೆ ಲಾಯ್ಕ್ ಫ್ರೈ ಮಲ್ಪಲೆ ನೀರುಳ್ಳಿ ಚೂರು ಬ್ರೌನ್ ಅವನೊಟ್ಟ ಫ್ರೈ ಮಲ್ಪಲೆ ಇತ್ತೆ ಕೊಂಚ 2 ಟೊಮೆಟೊ ಪಾಡ್ಲೆ ಟೊಮೆಟೊದ ಪಜ್ಜಿ ಸ್ಮೆಲ್ ಪೋನೊಟ್ಟ ಫ್ರೈ ಮಲ್ಪಲೆ ಇತ್ತೆ 3 ಚಮಚದ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ 1 ಕಟ್ಟು ಕೊತ್ತಂಬರಿ ಸೊಪ್ಪು 1 ಕಟ್ಟು ಪುದೀನ ಸೊಪ್ಪು ಸಣ್ಣ ಮುರಿದು ಪಾಡ್ಲೆ ಇದಕ್ಕೆ ಸುರುಕೆ ಮ್ಯಾರಿನೇಟ್ ಮಲ್ದಿತ್ತಿನ ಎಟ್ಟಿನ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಒಂಜಿ 1/4 ಲೋಟದ ನೀರು ಬೋಡ್ತುಂಡ ಪಾಡೋಲಿ ಎಟ್ಟಿಲ್ಲ ನೀರು ಬಿಟ್ಕೊಂಡು ಇದೊಂದು 5 ನಿಮಿಷ ಆತಂಡ ಎಮ್ಮು ಚೂರು ನೀರು ಪಾಡ್ದೆ ಎಟ್ಟಿ ಇವಾಗ ನೀರು ಬಿಡ್ತು ನಂಚದ ಗ್ರೇವಿ ಆತಂಡವೆ ಇದೊಂಜಿ 2 ಚಮಚದ ಗರಂ ಮಸಾಲ ಪೌಡರ್ 2 ಚಮಚದ ಬಿರಿಯಾನಿ ಮಸಾಲ ಪೌಡರ್ 1 ಚಮಚದ ಮುಂಚಿದ ಪುಡಿ ಪಾಡ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ರುಚಿಗೆ ಬೋಡೈನ ತುಪ್ಪು ಪಾಡ್ಲೆ ಅರಿ ಕೊದಿಪಾನಾಗ ಲೈಕ್ಲ ಉಪ್ಪು ಪಾಡ್ರಂಡು ಉಪ್ಪು ಇತ್ತ ತೂಲೆ ಚಪ್ಪ ಇತ್ತಂಡ ಇತ್ತನೆ ಪಾಡೋಡು ಇತ್ತ ಗ್ಯಾಸ್ ಆಫ್ ಮಲ್ತದ ರೈಸ್ ಪಾಡ್ಲೆ ಇತ್ತ ಕೇಸರ್ನು ಬೆಚ್ಚ ನೀರಿಡು ಒಂಜಿ 1/4 ಗಂಟೆ ದೀದು ಅವು ನೀರನ್ನು ಪಾಡ್ಲೆ ಫ್ರೈ ಮಲ್ದಿತ್ತಿನ ನೀರುಳ್ಳಿ ಒಂಜಿ 4 ಚಮಚದಾತ ಸಣ್ಣ ಮುರಿದಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಅಂಚನೆ ಬಾಯಿ ಮುಚ್ಚಿದ ಒಂಜಿ 10 ನಿಮಿಷ ಮುಟ್ಟ ದಮ್ ದೀಲೆ ಸಿಮ್ ಫ್ಲೇಮರ್ ದೀಲೆ ಮಿತ್ ಗೆಂಡ ಮೀನು ಇತ್ತಂಡ ಮಿತ್ತಡ್ಲ ಗೆಂಡ ಪಾಡೋಲಿ ಲಾಯ್ಕ್ ಹಾಕೊಂಡು ಒಂಜಿ 10 ನಿಮಿಷ ಆತಂಡ ಗ್ಯಾಸ್ ಆಫ್ ಮಲ್ಪಲೆ ಇತ್ತೆ ಒಂಜಿ ವಾಟೆಗ್ ಚೂರು ಚಾರ್ಕೋಲು ಆಯ್ತ ಮಿತ್ ಒಂಚೂರು ಎಣ್ಣೆ ಪಾಡ್ಲೆ ಬೆಚ್ಚ ಬೆಚ್ಚ ಗೆಂಡಾಗ ಅವು ಲಾಯ್ಕ್ ತಂದೂರಿದ ಟೇಸ್ಟ್ ಬರ್ಪುಂಡು ಫುಲ್ ಬಿರಿಯಾನಿಗೆ ಮಿತ್ ದಾಲ ದುನ್ನದ ವಸ್ತಿತ್ತಂಡ ತಿವೋಲಿ ಇದೊಂಜಿ 2 ನಿಮಿಷ ಆತಂಡ 10 ನಿಮಿಷ ಮುಟ್ಟಲ್ಲಿ ದಿವೋಲಿ ಮಸ್ತ್ ಲಾಯ್ಕ್ ಹಾಕೊಂಡು ಫುಲ್ ರೈಸ್ ತಂದೂರಿ ಸ್ಮೆಲ್ ಬರ್ಪುಂಡು
ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಶೇರ್ಲ ಮಲ್ಪ್ಲೆ ನಿಕುಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದಪಡೆ ಅಂಚನೆ ಬರೆಟಿತ್ತಿನ ಬೆಲ್ಲೈಕನ್ ಎಲ್ಲ ಒತ್ತುಲೆ ಒಂದು ವಿಡಿಯೋ ತುಯಿನ ಮಾತೆರೆಗ್ಲಾ ಸೋಲ್ಮೆಲು.